ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲಾರು ಮಾತೆರ್ಲ ಕುಸಿಟ್ಟುಲ್ಲಾರಂದೆನ್ನುವೆ ಯಾನಿನ್ನು ಒಂಜಿ ಎಂಗೇಜ್ಮೆಂಟ್ ಪೋಂದುಲ್ಲ ನೆಟೇನು ನಮ್ಮನ ಕೈತಲ್ದ ಒಂಜಿ ಪೊನ್ನಾಗ ಎಂಗೇಜ್ಮೆಂಟ್ ಎಂಕ್ಲೆ ದೂರೋಡು ಸಂಬಂಧ ಅಂಚ ಪೋಂದುಲ್ಲ ಪೂಕ ವಿಡಿಯೋ ಪೂರ ಮಲ್ಪರ ಅಂಡ ನಿಕ್ಲೆಗೆ ಯಾನು ವಿಡಿಯೋ ಪೂರ ಮಲ್ಪರ ಅಂಡ ಮಲ್ತು ಪಾಡುವೆ ಅಂಚ ಪಂಡ ಉನ್ಗಿಲ್ಲ ಪೂರ ಪಾಡ್ರೆ ಉಂಡುಗೆ ಚೂರೆಂಗ್ ಸೈಡ್ ಒಂದಲ್ಲ ಎಂದೆ ಇಂಚಿ ಇಂಚಿ ತೂಲೆ ಹಾಂ ಓಕೆ ತೆಲ್ಪ್ಲೆ ಚೂರು ತೆಲ್ಪ್ಲೆ ಹಾಂ ಪಾಡ್ಲೆ ಕೈ ಒಂಚೂರು ತೆಪ್ಪರ ಅನ್ನ ಅಲ್ಲ ಕ್ಯಾಮರಾದಾಗ ಕೈ ಮಾಡುತ್ತೆ ಬಾಯ್ ಅಕ್ಕ ಆತ ದೂರ ದಾಯ ಫುಲ್ಲು ನೆಟೆ ಫುಲ್ಲು
ठीक है ना लौटे आ जा पूरा